ಕೈ ಬೇಯ್ದ ನೀರು ದೀತೆ ತುಳಿ ಎರೆಗೆ ಆವಡ್ ಬಾಡಿಡ್ ಇನ್ಫೆಕ್ಷನ್ ಇತ್ತಂಡ ಕಿರ್ಮುನ ಬೊಕ್ಕ ಜೋಕ್ಲೆ ಗಜ್ಜಿ ಬರಾಪುಂಡು ಅಬ್ಬಗ ಇರ್ ಪಾತಿರ್ಲ ಸಾರದ ಕಡೆ ಪಾತಿರ್ಲ ಗೈಸ್ ಮೆತ್ತದ ಮಾರ್ದು ಕೊದ್ದೆರೆ ದೀತೇವೆ ಒಂದು ಆ್ಯಕ್ಚುಲಿ 1 kg ಮನ್ಪರೆ ಬಟ್ ನೀ ಕುಲ್ತುಲೆ ಏತ್ ನೀರು ದೀತೇನಂದು ಜಾರಿಗೆದ ನೀರು ಉಂಡು ತುಲೆ ಅವೇನಂತೆ ಪಾಡೊಂದುಲ್ಲ ಅನ್ನ ಜಾರಿಗೆದ ನೀರು ಮಸ್ತ್ ಎಡ್ಡೆ ನಮ್ಮ ಜೀವೋಗ್ಲ ಸೊ ಮೀನು ಸಾರಿಗೆ ಪೂರ ಜಾರಿಗೆದ ನೀರು ಪಾಡಂಡ ಮಸ್ತ್ ಟೇಸ್ಟ್ ಲಾಪುಂಡು ಹಲೋ ಬುಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಾರೆಗ್ಲ ಇಂಥ ಡೈಲಿ ರುಟೀನ್ ಬ್ಲಾಗಿಗೆ ಮಾತಾರೆಗ್ಲ ವೆಲ್ಕಮ್ ಸೊ ಇತ್ತೆ ಸಾನ್ ಬಾಬಾ ಲಕ್ಕಿನ ಮಾತ್ರ ಸೊ ಲಕ್ಕದು ತುಳಸಿ ಗಡ್ಡ ಪೂರ ಪೋಂದುಲ್ಲಿರ್ತಲೆ ಮಸ್ತ್ ನಾಟಕ ಮನ್ಪೇರಿಂಗಲ್ನ ಬಾಬಾ ಮಸ್ತ್ ರಂದೋಡು ಎಂಗಲ್ನ ಕಿನ್ನಿ ಗುಟ್ಟಿನ ಇತ್ತೆ ಫೈನಲಿ ಒಂಜಿ ಅಡ್ಡ ಬೋರ್ದು ತಮ್ಸಪ್ಪನ ಒಂಜಿ ಕೊರ್ಪೆರ್ತಲೆ ಗೈಸ್ ಅಂಚೆನೆ ಮೂಲ್ಯಾನ ಕೈ ಬೇಯ್ದ ನೀರು ದೀತೆ ತುಳಿ ಎರೆಗೆ ಆವಡ್ ಬಾಡಿಡ್ ಇನ್ಫೆಕ್ಷನ್ ಇತ್ತಂಡ ಕಿರ್ಮುನ ಬೊಕ್ಕ ಜೋಕ್ಲೆ ಗಜ್ಜಿ ಬರಾಪುಂಡು ಅಬ್ಬಗ ಸೊ ಆ ಟೈಮ್ ಪೂರ ನಮ್ಮ ಈ ಕೈ ಬೇಯ್ದ ನೀರು ಜೋಕ್ಲೆನ್ ಮೀಪಾಂಡ ಬಹು ರೀತಿದ ಇನ್ಫೆಕ್ಷನ್ಲ ದೆಪ್ಪುನುಂದು ಸೊ ಒಂದು ಹ್ಯಾಂಡನ ಕೈ ಬೇವು ಎಡ್ಡೆ ಅದಕ್ಕೋಸ್ಕರ ಸಾನ್ವಿಗೆ ಕಿರ್ಮುಂತುಲೆ ಅವು ಗೊತ್ತು ಜಂಕ್ಲೆಗಳಿರ್ತವೆ ಎಂಚಿನ ಅಂದು ಅವು ಮಿರ್ಚುಚಿ ದಿನ ಅತ್ತು ಪಿದಾಯ್ಬೋದು ಪೊಯ್ಯ ತಕ್ಕದಿಲ್ಲ ನಾದಂದು ಗೊತ್ತು ಜೋ ದಡ್ಕೆ ನಂತರ ಉಮಿರ್ಚುಚಿದಿಲಕನೆ ಉಂಡು ಬಟ್ ಉಮಿರ್ಚುಚಿನ ಒಂದು ಪೊರ್ತು ಕಿರ್ಮುಂತುಲೆ ಬಟ್ ಒಂದು ಕಿರ್ಮುಂದು ಉಂಡಲ್ಲ ಅದಕ್ಕೋಸ್ಕರ ಏನಿದ್ದ ಮೂಡು ಕೈ ಬೇಯ್ದ ಕಣ್ಣೀರು ದೆತ್ತೊಂದುರ್ಲೆ ತಿಳಿಮು ದೀತೆ ನಲ್ಲ ಅಂತೆ ಕಪ್ಪ ಅವಡು ಆತನಿಟ ಕೊದ್ದಾಡವು ಗೈಸ್ ಕಾಂಡಿದ ತಿನ್ರೆ ಒಂದುಂಡು ಇಡ್ಲಿ ಮೈ ತೊಂದುರ್ಲೇರಮ್ಮ ಬಂದಲ್ಲ ಬರ್ ರೆಡಿ ಉಂಡು ಒಡೆ ಬಲಿಪು ನೀರು ತುಲೆ ಬಲಿಪು ನೀರು ವೀಡಿಯೋ ಮೊನ್ನ ಬಲಿಪು ಯಾರು ಟುಕ್ಕ ಹೊಯ್ಕ್ ಹಾಂ ಜೈ ಬೊಕೆ ಎಂಚ ಅಣ್ಣ ಕುಡ್ಲದ ಕೆಲವರು ಪುರ ತಿಕ್ಕಿ ಇರತಿ ಅಕ್ಲೆ ಪುರ ದಾದ ಪನ್ಪಾರ ತಿಕ್ಕಿನ ಅಕ್ಲೆ ಪುರ ಪಂತಾರ ಭತ್ತದ ಗುರ್ತ ಮಂತದ ಪಾತೇರು ಇರತಿ ಪಾತೇರ್ದೇರ ಸೊ ಇಂಚಪುರ ಭತ್ತದ ಪಾತೇರಿ ನಮ್ಮ ಮಕ್ಳು ಒಂಜಿ ಖುಷಿ ಆಪುಂಡು ಸೊ ಮಸ್ತ್ ಜನ ನಮ್ಮ ಪ್ರಾಡಕ್ಟ್ಸ್ ಎಲ್ಲ ಮಸ್ತ್ ಮಸ್ತ್ ಇದ್ದೆ ತೊಂದಾರೆ ಅಂದ ಅಂಚಿಲತ್ತು ಓಡು ಇಂಚಿಲತ್ತು ಓಡು ಮಾತಲ್ಲತ್ತು ಓಡ ಏರು ಏರು ಬನ್ನಿ ಇತ್ತೆ ಸಾನ್ ಬಾಬಾಗ ಬ್ರೇಕ್ಫಾಸ್ಟ್ ಟೈಮ್ ಅರೆಗೆ ಮಖಾನ ಪಂಡ ಮಸ್ತ್ ಇಷ್ಟ ಅಂಚಾದ ಒಂಜಿ ವೀಕ್ಲಿ ಒಂಜಿ 3 ಸತಿ ಮಖಾನನೇ ಅನ್ನರೆಗೆ ಕೊರ್ಪೆ ಬೊಕ ಐತ ಪ್ಯಾಕೆಟ್ ಎದುರುಡೆ ಇತ್ತಂಡ ಮಾತ್ರ ಮಖಾನ ಬೋಡೆ ಅಲ್ಲಿಗೆ ಅಂಚನೆ ನಮ್ಮ ಮಲ್ಪನ ಮ್ಯಾಜಿಕ್ ಮಿಕ್ಸ್ಲಾರೆ ಕೊರ್ಪೆ ಇತ್ತೆ ಫಸ್ಟ್ಗೆ ಪೇರನ್ನು ತೆಳು ಮಂತದ ಮೂಲ ಕೊದ್ದೆ ಆಂದುಲ್ಲೆ ಐಕೆ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ ನಮ್ಮ ಪೌಡರ್ ಮೂಲ ಸೈಡೆಡ್ ಫೋಟೋ ಬರೋಂದುಂಡುತ್ತಲೆ ಮ್ಯಾಜಿಕ್ ಮಿಕ್ಸ್ ಅವೇನು ಒಂಜಿ ಕಪ್ಪಿಗೆ ಪಾಡೊಂದುಲ್ಲೆ ಅಂಚನಿತ್ತೆ ಪೇರ್ಲ ಬೇಯೊಂ ಬತ್ತಂಡು ಸೊ ಪೇರ್ ಉರ್ಕರಿ ಬೊಕ್ಕ ಇತ್ತೆ ಪಾಡೊಂದುಲ್ಲೆ ತುಲೆ ಎಂಗಲ್ನ ಸಾನ್ ಬಾಬಾಗ ಮ್ಯಾಜಿಕ್ ಮಿಕ್ಸ್ ಮಾಡಲ್ಲ ಮಸ್ತ್ ಇಷ್ಟ ಒಂದು ಚಾಕ್ಲೇಟ್ ಫ್ಲೇವರ್ಡ್ ಉಪ್ಪುಂಡು ಅಂಚೆನ್ನೆಟ್ ಡ್ರೈ ಫ್ರೂಟ್ಸ್ ಮಾತ ಪಾಡ್ದುಪ್ಪಯನ್ ಸೊ ಡ್ರೈ ಫ್ರೂಟ್ಸ್ ಜೋಕುಲು ನಾರ್ಮಲ್ ಆದ ಇಂಚ ತಿನ್ಪುಜೇರು ಆ ಒಂಜಿ ಉಂದೆಕ್ ಇಂಚ ಮ್ಯಾಜಿಕ್ ಮಿಕ್ಸ್ ಕೊಂಡ ಮಸ್ತ್ ಎಡ್ಡೆ ಸೊ ಈ ಒಂಜಿ ಮ್ಯಾಜಿಕ್ ಮಿಕ್ಸ್ ನಿಕ್ಲೆ ಬೋರ್ಡುಡ ಸ್ಕ್ರೀನ್ ಬರೋಂದುಂಡು ತುಲೆ ನಂಬರ್ ಆ ನಂಬರ್ಗೆ ನಿಕ್ಲೆಗ್ ಕಾಂಟ್ಯಾಕ್ಟ್ ಮಾಡ್ಪೊಲಿ ಸೊ ಎಂಗಲ ಮೇಡಮ್ಗಿತ್ತೆ ಮ್ಯಾಜಿಕ್ ಮಿಕ್ಸ್ ರೆಡಿ ಆಂಡ್ ತುಲೆ ಬಲೆ ಬಲೆ ಪನೊಂದುಲ್ಲೆ ಎಂಕಲ್ನ ಬಂಗಾರ ಬರ್ಲ ಸ್ಟಾರ್ಟ್ ಹೋಯ್ತು ಬರ್ಲಿ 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 ಇತ್ತು ಹೋಯ್ಕಲ ಯಮ್ಮಿ ಇರ್ ಪಾತಿರ್ಲ ಸಾರದ ಕಡೆ ಪಾತಿರ್ಲ ಇತ್ತೆಂಗಲ್ಲ ಸಾನ್ ಬಾಬಾಗ ಟಿಫಿನ್ಗೆ ರೆಡಿ ಮನ್ಪುನ ಟೈಮ್ ಚಿಕನ್ ಇತ್ತಂಡು ನಮ್ಮನೆ ಕಬಾಬ್ ಪೌಡ್ರ್ ಯೂಸ್ ಮಂತದ್ದು ಮುಲ್ ಕಬಾಬ್ ಮಲ್ತೊಂದುಲ್ಲ ತುಲೆ ಅಂಚನೆ ಅಮ್ಮ ನಿಕುಲು ತುಯ್ಯಾರ ಆಲ್ರೆಡಿ ಯಾರು ಇಡ್ಲಿ ಮಂತು ಅಂತೇರು ಅಂಚನೆ ಒಂತೆ ಪಪ್ಪಾಯ ಇತ್ತಂಡು ಸೊ ಚಿಕನ್ ಕೊರಿಪೆಟ್ಟಿಗೆ ಅಂತ ಅದಾಂಡಲ ಒಂಜಿ ತಂಪುದಲ್ಲ ಕೊರ್ಪೆ ಅಂಚನೆ ಮೊಸರು ಇನ್ಯಾರೆಗೆ ಮೊಸರು ಪಪ್ಪಾಯ ಅಂಚನೆ ಅಡ್ಡೆ ಅಂಚನೆ ಚಿಕನ್
ಅಂಚನೆ ರೈಸ್. ಸೊ ಈತ ಐಟಮಿನಿ ಸಾನ್ ಬಾಬನ ಟಿಫಿನ್ ಬಾಕ್ಸ್ ರೆಡಿ ಆಂಡ್ ತೂವೊಂದುಪ್ಪರ್. ಅಂಚನೆ ಇತ್ತೆ ಯಾನ್ಲ ಸಾನ್ ಬಾಬಲ ಸ್ಕೂಲಿಗೆ ಉಪ್ಪಿದಡಿಯ ನಾನಿತ್ತೆ ಸ್ಕೂಲಿಗೆ ಪೋಯಿನಮ್ಮ. ಗೈಸಂಕಲ್ ಸಾನ್ ಬಾಬನ ಸ್ಕೂಲಿಗೆ ರೀಚ್ ಆಯ ಎಲ್ಲ ಸಾನ್ ಬಾಬಾ ತುಲೆ ಕುಜಲ್ ತುಲೆ ಸಾನ್ ಬಾಬದ ಗಾಳಿ ಒಲ ಒಲ ಆತನ ಸಾನ ಸ್ಕೂಲ್ ಡಿನಿಶೋಗ ಗೊಬ್ಬುಡು ಅವತ್ತೆ ಬೋರ್ ಮಂಡೆ ತುಲೆ ಕರಾವಳಿ ಸೋದೊಲ್ದು ತೊಂದಿನೊಂದು ಇತ್ತೆ ಆಯ್ತ ಬೋರ್ ಮಂಡೆ ಅಂತ ಮಾಡ್ದಾರತ್ತೆ ಕೂಡ ಸ್ಕೆಚ್ ಮಾಡ್ದಾರ ಅವನತ್ತೆ ಅವಳದೇ ಇದೀನೇರು ಪೊಯ್ಯ ಸ್ಕೂಲ್ಗೆ. ಹಾಂ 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 ಇತ್ತೆ ಮಾತಾಡ್ನಲ್ಲ ಸ್ನ್ಯಾಕ್ಸ್ ಒಂದು ಉಪ್ಪು ತುಲೆಯಲ್ಲಿ ಮಿತ್ತಡು ಸೌಂಡ್ಗೆ ಏನೊಂದುಂಡು ಜೋಕುಲ್ನ ಮಾತ ಮತ್ತೆ ಸಣ್ಣ ಪೊಯ್ಯತ್ತೆ. ಹಾಂ ಜೈ ಪೊಯ್. ಹೌದಾ ಅರ್ಧ ರಾತ್ರಿ ಕೊಡೆ ಪತ್ತೊಂದಿರುತ್ತೆ ಚಂದ್ರಿ ಅಂದು ಯಕ್ಷಗಾನದಲ್ಲಕ್ಕ ಸ್ಕ್ವೇರ್ ಉಂಟು ಸಣ್ಣ ಸ್ಕ್ವೇರ್. ಹಾಂ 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 ಗುಡ್ ಗರ್ಲ್. ವೆರಿ ಗುಡ್ ವೆರಿ ಗುಡ್ ಗುಡ್ ಗರ್ಲ್ ವೆರಿ ಗುಡ್. Do like this. Sammy, do like this. Very good. I can't find my pencil. Very good. Circle malpule. ಮಲ್ಪಲೆ ಸರ್ಕಲ್. Yes, good Baba. Sorry, join monthly. Sorry, join monthly. Ye monthly. Very good. Down. Kuda. Olpa. Ee side incha kuda. Sleeping line. Yes, good. Standing line. Half circle. Again half circle. Yes, good. Guys, ini namak manara malparendu. Anchene mette mardu malparendu. ಮನಾರ ಮರ್ದಗೆ ಪೂರೆಲ್ಲ ಫಸ್ಟಿಗೆ ದೆಕ್ಕದು ನುಂಗ ಎರ ಪಾಡ್ರಂಡಿತ್ತೆ ಅದೇ ಇನಿ ಮನಾರ ಆಪುಂಡು ಗೊತ್ತುಜಿ ಮೆತ್ತೆ ಮಾಡ್ದು ಆವೋಡತೆ ಮೆತ್ತೆ ಮಾಡ್ದು ಆಲ್ರೆಡಿ ಕೊದ್ದಿ ಒಂದುಂಡು ಲೈಡ್ ಅಂಚಿತ್ತು ಬೇದಮ್ಮ ಎಡ್ಡೆ ಮುಂಚಿ ತಾತಾಯಿ ಓಮ ಬೊಕ್ಕ ಜೀರಿಗೆ ಅಲ್ತು ಬೊಕ್ಕ ಮೆತ್ತೆ ಕೊತ್ತಂಬರಿ ನನ್ನ ಕನ್ನಡ ಮಾತೆಲ್ಲ ಲಾಯ್ಕ್ ಮಂತದ್ದು ಬರ ದೆಕ್ಕದು ಪಾಡೊಂದಿಲ್ಲ ಗೊತ್ತುಂಡೆ ಒಂದು ಪೆದ್ಮೆದಿ ಕೊರಪಿನ ಹಿಡ್ದವರ ತಾಲ ಧೂಳು ಪೂರ ಇತ್ತಂಡ ಅವು ಪೂರ ಪೋಡು ಐಕೋಸ್ಕರ ಶೋಕ್ ಮಂತದ್ದು ದೆಕ್ಕದು ನುಂಗಾದು ಬೊಕ್ಕ ಮನಾರನ್ ಮಲ್ಪುನು ಮಲ್ಪ್ಲೆ ವೇದಮ್ಮ ಜೈ. ಅಂಚನೆ ಚಿಕನ್ ಸುಕ್ಕ ರೆಡಿ ಆವೊಂದುಂಡು ಮೂಲು ಒಂದು ಪರು ಚಿಕನ್ ಸುಕ್ಕಗೆ ಬೋಡಿ ಪುನಂಚಿನ ಮಾತೆಲ್ಲ ಮೂಲು ದಿಯೊಂದುಲ್ಲ ಇರ್ತದೆ ಬಂಡ ಫ್ರೈ ಮನ್ಪೋಡು ಐಕೋಸ್ಕರ ಅಂಚನೆ ಉಲಾಯಿಡು ನಮ್ಮ ಮೆತ್ತದ ಮರ್ದಲ ಕೊದ್ದೊಂದುಂಡು ಆಯ್ತು ತೊಷ್ಪಾಲೆ ಗೈಸ್ ಮೆತ್ತದ ಮರ್ದು ಕೊದ್ದೆರೆ ದೀತೇವೆ ಒಂದು ಆ್ಯಕ್ಚುಲಿ 1 kg ಮನ್ಪರೆ ಬಟ್ ನೀ ಕುಳಿತೂಲೆ ಏತ್ ನೀಡ್ದೀತೆ ನಂದು ಸೊ ನೆಟ್ 1 kg ಆವೋಡು. ನಮ್ಮ ಇನಿ ಮಾಮ್ಸ್ ಕಿಚನ್ ರೆಡಿ ಉಪ್ಪುನ ಪ್ರಾಡಕ್ಟ್ಸ್ ನಿಕ್ಲೆಗೆ ತೋಚ್ಪಾವೆ. ನ್ಯೂಟ್ರಿಮಿಕ್ಸ್ ರೆಡಿ ಆತನ ಒಂದು 2 ವರ್ಷದ ಮಿತ್ತದ ಜೋಕ್ಲೆಗೆ ಕೊರಲಿ ನೆಟ್ 24 ಬಗೆತ ಇಂಗ್ರೀಡಿಯೆಂಟ್ಸ್ ನಮ್ಮ ಪಾಡುವ ತೂವೊಂದು ಅಂಚನೆ ಒಂಚೂರು ಪ್ಯಾಕೇಜಿಂಗ್ಲ ಚೇಂಜ್ ಮಾಡ್ತಾ ಅಂಚನೆ ಐತೊಟ್ಟಿಗೆ ಮೆತ್ತದ ಮರ್ದಲ ರೆಡಿ ಆದ ಪ್ಯಾಕ್ ಆತನ ತೂವೊಂದು ಪರ್. ಸೊ ಈ ಮೆತ್ತದ ಮರ್ದು 500 ಗ್ರಾಮ್ದು ಸ್ಟಾರ್ಟ್. ಸೊ ಅಂಚನೆ ರಸಂ ಮಸಾಲ ಮಾತ ಮಸಾಲ ಪೌಡರ್ಲ ಅವೈಲೇಬಲ್ ಉಂಡು. ಸೊ ನಮ್ಮ ಈ ಮಾತ ಪೆದ್ಮೆದಿ ಮರ್ದು ಜೋಕಲ್ನ ಫುಡ್ ಅಂಚನೆ ಮಸಾಲ ಪೌಡ್ರು ಹೆಲ್ದಿ ಲಡ್ಡೂಸ್ ಈ ಪ್ರಾಡಕ್ಟ್ಸ್ ಮಾತ್ರ ಬೋರ್ಡ್ ಇತ್ತಂಡ ಸ್ಕ್ರೀನ್ ಬರೋದುಂಡು ತುಲೆ ನಂಬರ್ ಆ ನಂಬರ್ಗೆ ನಿಕ್ಲೆ ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಸೊ ಎನಿ ಟೈಮ್ ರಿಪ್ಲೈ ಆನ್ ಮನ್ಪೊಲಿ ನಿಕ್ಲೆಗೆ ಸಪೋರ್ಟ್ ಮನ್ಪಲೆ ಗೈಸ್ ಬೈ ಮನ್ಪಲೆ ಆತೇನು ಮಾತ್ರ ಪನ್ನೊಲಿ ನಂಗೆ ಗೈಸಿನಿ ನಮ್ಮ ಕಜಿಪುಗ ದಾಲ ತರಕಾರಿ ಇಜ್ಜಿ ಅಂಚಾದ್ರೆ ನೀರುಳ್ಳಿ ಸಾರು ಮಲ್ಪುಗ ಅಂದೆನ್ನದ ನಮ್ಮ ಎಗ್ ಕರಿ ಮಸಾಲ ಯೂಸ್ ಮಾಡ್ತದೆ ಇನ್ನು ನೀರುಳ್ಳಿ ಸಾರು ಮಲ್ಪುನು. ಸೊ ಮಸ್ತ್ ಶೋಕ್ ಹಾಕೊಂಡು ಟೇಸ್ಟ್ ಹಾಕೊಂಡು ಸೊ ಮೂಲ್ಯಾನು ಒಂದು 4-5 ಟೇಬಲ್ ಸ್ಪೂನ್ ದಾತು ನಮ್ಮ ಎಗ್ ಕರಿ ಮಸಾಲ ಸೈಡ್ ಫೋಟೋ ಬರೋದುಂಡು ತೊಲೆ ಅವೇನು ಪಾಡ್ದೆ ಅಂಚನೆ ನಮ್ಮ ಪ್ರತಿಯೊಂದು ಮಸಾಲ ನಿಕುಲು ಟ್ರೈ ಮಂತ್ ನಡ್ದುಂಬು ಚುಚೂರು ಪಾಡ್ ಟ್ರೈ ಮನ್ಪ್ಲೆ ದೇಪಂಡ ಪ್ರತಿ ಸತಿ ಪನೊಂದಿಲ್ಲ ಮುಂಚೆ ಕೆಲವರ ಖಾರ ಒಪ್ಪುಂಡು ಐಕೋಸ್ಕರ. ಸೊ ಮಸ್ತ್ ಖಾರ ಅಂಡಲ್ಲ ಕಷ್ಟನಿ ಐಕೋಸ್ಕರ ಅಂಚೆನೆ ಮೂಲು ಒಂಜಿ ಅರ್ಧ ನೀರುಳ್ಳಿ
ಅಂಚಿನ 4-5 ಎಸಳು ಬೆಳ್ಳುಳ್ಳಿ ಅಂಚಿನ ಒಂತೆ ಪುಳಿ ಅದೇನು ಈತನ ಲಾಯ್ಕ್ ಮತ್ತು ಗ್ರೈಂಡ್ ಮಂತೊನ್ಗ ಬೊಕ ಅಂಚಿನ ನಾರ್ಮಲ್ ಅದು ನೀರುಳ್ಳಿನ ಕಟ್ ಮಂತದ್ದು ದಿಯೋನ್ಗ ಸೊ ಈತ ಫಸ್ಟಿಗೆ ಒಂದೇನೆ ಗ್ರೈಂಡ್ ಮಂತುಗ ಗೈಸ್ ಫೈನಲಿ ಗ್ರೇವಿ ಕಡೆ ತಾಂಡು ನನ್ನತ್ತೆ ಮೂಲು ನೀರುಳ್ಳಿಲ್ಲ ಮೂಡ್ದಿತ್ತೆ ತುಲೆ ನೆಕ್ಕಿತ್ತೆ ಬಿಸಲೇಗೆ ಪಾಡೋನ್ಗ ನಮ್ಮ ಎಂತ ಕೊದ್ಯಾಗ ಅಂಚನೆ ನೆಕ್ಕಲ ನೀರುಳ್ಳಿ ಪುರ ಪಾಡ್ದು ಉಪ್ಪು ಪುರ ಪಾಡ್ದು ಕೊದ್ಯಾಂಡ ನಮ್ಮ ನೀರುಳ್ಳಿ ಸಾರು ರೆಡಿ ಆಪುಂಡು ನೆಕ್ ಒಗ್ಗರಣೆ ಪುರ ಎಂದಾಲ ಪಾಡ್ರೆ ಪೋಪುಜಿ ನಿಕ್ಲೆ ಬೋಡ್ಡ ಪಾಡೋಲಿ ಬಟ್ ಯಾನ್ ಪಾಡುಜಿ ಒಗ್ಗರಣೆ ಪಾಡಂದನೆ ಲಾಯ್ಕ್ಲ ಆಪುಂಡು ಸೊ ನಾನು ಕೊದ್ಯಾಗ ನಮ್ಮ ಐತೆ ನೀರುಳ್ಳಿ ಪುರ ಪಾಡ್ಗ ಗೈಸಿತ್ತ ಕೊದ್ಯಾರ ಆ್ಯಂಡ್ ಒಂತೆ ಪುಳಿ ಚಪ್ಪೆ ಆತಂಡ ಅದಕ್ಕೋಸ್ಕರ ಜಾರಿಗೆದ ನೀರುಂಡು ತುಲೆ ಅವೇನೊಂತೆ ಪಾಡೊಂದುಲ್ಲ ನಾನು ಜಾರಿಗೆದ ನೀರು ಮಸ್ತ್ ಎಡ್ಡೆ ನಮ್ಮ ಜೀವೋಗ್ಲ ಸೊ ಮೀನು ಸಾರಿಗೆ ಪೂರ ಜಾರಿಗೆದ ನೀರು ಪಾಡಂಡ ಮಸ್ತ್ ಟೇಸ್ಟ್ ಲಾಪುಂಡು ಸೊ ನೆಕ್ಕಿತ್ತು ಒಂತೆ ಜಾರಿಗೆದ ನೀರು ಪಾಡೊಂದುಲ್ಲ ಇಜ್ಜಿಡ ಪುಳಿನೇ ನಿಕ್ಕಲು ಆ್ಯಡ್ ಮಂತೋನೊಲಿ ಭಯ ಒಂಬತ್ತನ ಅಂಚಾದು ಒಂಜಿ ಶನಿ ಮಂದಿರಕ್ಲ ಬಪ್ಪ ನಡುಗ್ಲ ಪೋಕ ಪಂದು ಎಂಕಲ್ ಪೋಂದುಲ್ಲ ತೂಂದು ಪರ್ ಎಂಕಲ ಸಾನ್ ಬಾಬಾಗ ಸ್ಕೂಟರ್ ಹಿಡಿ ಇತ್ತೆ ಅವರ ಪಿರಾವು ಕುಲ್ವೇರು ಅವರ ಎದುರು ಕುಲ್ವೇರು ದಾದಂದೇ ಪನರ ಆಪುಜಾರ್ನ ಅಂಚಾದಿತ್ತೆ ಎದುರುಡು ಅಂತ ಏರು ತೂಂದು ಪರ್ ಇತ್ತೆ ಆಲ್ಮೋಸ್ಟ್ ನಮ್ಮ ಶನಿ ಮಂದಿರಗ ರೀಚ್ ಆಯ ಸೊ ಇಡೇಗ ನಮ್ಮ ವೀಕ್ಲಿ ಸ್ಯಾಟರ್ಡೇ ಒಂಜಿ ಸತಿ ಬರ್ಪ ಕೆಲವರ ಮಿಸ್ ಆಪುಂಡು ಬಟ್ ಮಂತ್ಲಿ ಒಂದು ಸತಿ ಅಂಡಲ ಟ್ರೈ ಮನ್ಪೊಯ್ಡೆ ಬರ್ರೆ ಶನಿ ಮಂದಿರೊಡ್ದು ಪಿದಾಡಿಯ ತಾಳಿ ಮದ್ದಳ್ಳಿ ಪುರ ಎಡ್ಡೆಡ್ ಒಂದಿತ್ತಂಡು ಬಟ್ ಜನ ಕಮ್ಮಿ ಇತ್ತಂಡು ಈತ ಪೊರ್ತುಗು ಬೇಗ ಬತ್ತಂಡ ಜನ ಒಂತೆ ಕಮ್ಮಿ ಒಂಚೂರು ಲೇಟ್ ಪೋಂಡ ಜನ ಮಸ್ತ್ ಉಪ್ಪೇರು ಅಂಚನಿತ್ತೆ ನಮ್ಮ ಬಪ್ಪನಾಡು ದೇವಸ್ಥಾನಗ್ಲ ಬತ್ತ ಸೊ ಇನ್ನಿತ ವ್ಲಾಗ್ ಈತೆ ಗೈಸ್ ಇಂಥ ವ್ಲಾಗ್ ಒಂಜಿ ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಾಗ ಆತನ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್